ನಮಸ್ಕಾರ, ನಮ್ಮ ಆಟೆಲ್ಗನಿಕಲೆ ಸ್ವಾಗತ. ಇನಿ ನಮ್ಮ ಕ್ಯಾರೆಟ್ ಕೀರ್ ಮನ್ಪುನೆಂಚ ಅಂತೂಕ ಸುರುಕು 20 ಬಾದಾಮಿನ ನೀರಿಡು ರಾತ್ರಿಡಿ ನೆನೆತು ಪಾಡುಡು. ಒಂಜೊಳ್ಳೆ ಟೈಮ್ ಇತ್ತುಚಿಡ ಅರ್ಧ ಗಂಟೆ ಅಂಡಲ ಹದ ಬೆಚ್ಚ ನೀರಿಡು ನೆನೆತು ಪಾಡ್ಲೆ. ಇತ್ತ ನೆನೆದಿನ ಬಾದಾಮಿ ತ ಚೂಳಿಗೆತ್ತದು ಅವನ್ ಮಿಕ್ಸಿಗೆ ಪಾಡ್ದು ಒಂತೆ ನೀರು ಪಾಡ್ದು ಕಡೆಲೆ ಮಸ್ತ್ ಸಣ್ಣ ಒಡಂದಿಜ್ಜಿ ತರಿ ತರಿ ಇತ್ತಂಡಲ ನಡಪುಂಡು. ಇತ್ತೊಂಜಿ ಬಣಲೆನ್ ಬೆಚ್ಚಗದೀದು ಐಕ್ ರಡ್ಡ್ ಮಲ್ಲ ಚಮಚದಾತು ನೆಯ್ ಪಾಡ್ಲೆ. ನೆಯ್ ಬೆಚ್ಚಾಯಿನ ಬೊಕ್ಕ ಐಕ್ ಗೇರು ಬೀಜ ಪಾಡ್ಲೆ. ಒಂತೆ ಪೊರ್ತಾಯಿನ ಬೊಕ್ಕ ಐಕ್ ನುಂಗೆಲ್ ದ್ರಾಕ್ಷಿ ಪಾಡುಡು. ರಡ್ಡಲ ಹದ ಕಂದು ಬಣ್ಣ ಬನ್ನಗ ಅವೇನ ಒಂಜಿ ತಟ್ಟೆಗೆ ಪಾಡ್ದು ಬದಿಕದೀಲೆ. ಇದು ಅವೇ ಬಣಲೆಗೆ ಒಂಜಿ ಲೋಟದಾತು ಪೆರೆಸಿದಿನ ಕ್ಯಾರೆಟ್ ಪಾಡ್ದು ಕ್ಯಾರೆಟ್ ಸಾಫ್ಟ್ ಆನ ಮುಟ್ಟ ಕೈಲಿಡ್ ಮಗಪೋಡು. ಇತ್ತೆ 5 ನಿಮಿಷ ಆಯ್ನ ಬೊಕ್ಕ ಕ್ಯಾರೆಟ್ ಎಡ್ಡೆ ಸಾಫ್ಟ್ ಆತಂಡು. ಇತ್ತೈಕ್ ರಡ್ಡು ಲೋಟದಾತು ಪೇರು ಮೈಪೋಡು ಬೊಕ್ಕ ಒಂಜಿ ಚಿಟಿಕೆ ತಾತು ಕೇಸರಿ ಬೊಕ್ಕ ಕಡೆದಿತ್ತಿನ ಬಾದಾಮಿ ಪೇಸ್ಟ್ ಪಾಡ್ದು ಸಮ ಕಲಪ್ಲೆ. ಇತ್ತೈಕ್ ಒಂಜಿ ಲೋಟದಾತು ಸಕ್ಕರೆ ಪಾಡ್ದು ಪೇರನ್ನು 10 ನಿಮಿಷ ಕೊದಿಯರಿದಿಲೆ. ಇತ್ತೆ 10 ನಿಮಿಷ ಆಯ್ನ ಬೊಕ್ಕ ಪೇರು ಎಡ್ಡೆ ಕೊದಿದು ದಪ್ಪ ಆತಂಡು. ಇತ್ತೈಕ್ ಪೊತುದಿತ್ತಿನ ಗೇರು ಬೀಜ ಬೊಕ್ಕ ನುಂಗೆಲ್ ದ್ರಾಕ್ಷಿ ಪಾಡುಡು ಬೊಕ್ಕ ಒಂಜಿ 1/4 ಚಮಚದಾತು ಏಲಕ್ಕಿ ಪೊಡಿ ಪಾಡ್ದು ಸಮ ಕಲತ್ತದು 2 ನಿಮಿಷ ಆಯ್ನ ಬೊಕ್ಕ ಗ್ಯಾಸನ್ ಸ್ವಿಚ್ ಆಫ್ ಮನ್ಪ್ಲೆ. ಇತ್ತೆ ರುಚಿ ಆಯ್ನ ಕ್ಯಾರೆಟ್ ಕೀರ್ ರೆಡಿ ಆತಂಡು. ಒಂದೇನು ಟ್ರೈ ಮಂತು ತೂಲೆ.